तीन तेरा, एक दो तीन मेरा, चार तेरा, एक दो तीन चार. ಫ್ರೆಂಡ್ಸ್ ಏನು ಚೊಲ್ಲಾರು ಬಕ್ಕ ಇಂಥ ವಿಡಿಯೋ ತುಲೆ ನಿಗಲೆ ಇಷ್ಟ ಆಂಡ ಎಂಕೊಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ ಓಕೆ ಬಕ್ಕ ವಿಷಯ ಕೆಲವೊಂಜಿ ಅವತಾರ ಉಂಡು ತುಲೆ ಬಕ್ಕ ಅವು ರ್ಯಾಂಬಟುದ ಪಂದಿತ್ತೇರು ಕೆಲವರ ಲಿಚ್ಚಿ ಪಂದಿತ್ತೇರು ಲಿಚ್ಚಿ ಅತ್ತವು ರ್ಯಾಂಬಟು ಲಿಚ್ಚಿ ಇಡು ತುಯ್ಯಾನ ಅವು ಲಿಚ್ಚಿಡಿಂಚ ಮಿತ್ ಉಂಚ ಒಂದು ಪುಣಾತ ಕೂರ್ದಂಚ ಅಂಚ ಇಜ್ಜಿ ಅವು ಪ್ಲೇನ್ ಉಪ್ಪುಂಡು ಗುಜ್ಜದ ಅಂಚ ಲಿಚ್ಚಿಡು ಬಕ್ಕ ಒಂದು ರ್ಯಾಂಬಟ್ಟನು ಅವು ತೂಲೆ ನೀವು ಕನ್ಫ್ಯೂಸ್ ಮಾಡ್ಕೊಡ್ಸಿ ಸರಿಟೆ ತೂಲೆ ಕರೆಕ್ಟ್ ಗೊತ್ತಾಜಿಡ ಬೇತೆ ಮಾತ ವೀಡಿಯೋ ತೀಯರಡ ನಿಗಲೆ ಗೊತ್ತಾಪು ಐಟು ಅಂಚ ಏನಾರು ಪುನಿಯವೇನು ಕೆಲವು ವೈಟ್ ಸೇಲಾಂಡು ಇಲ್ಲ ಪೋನಾಗ ಕಾಲು ತೊಟ್ಟೆಡು ಒಂಜೆ ನನೈತೆ ಯಾನು ನೀ ಮೂಜಿ ತಿನ್ನೆ ಯಾನು ರಡ್ಡು ತಿನ್ನೆ ಪಾಲ್ ಕಟ್ಟುವೆ ಅಲ್ಲಿ ಬೊಕ್ಕ ಡ್ಯಾಡಿಗೆ ನಮ ಏತು ತಿಂದ ಡ್ಯಾಡಿಗೆ ಲಾತಿ ದಿಪ್ಪೇನು ಜಿಂಕು ಈ ಬೋರ್ಡ್ ಒಂದು ಈ ಒರಿಯ ಖಾಲಿ ಮಲ್ಪೋದು ಹಿಂಗೆ ಗೊತ್ತುಂಟು ಏನು ಪೂರಲ್ಲ ತಿನ್ನು 10 ಜನಕ್ಕೆ ಪಾಲ್ ಕಟ್ಟಿ ಬಾರಿ ಹುಷಾರಲ್ಲ ಗೊತ್ತುಂಡ ನಿನ್ನ ಪೊಕ್ಕೆ ಆತಿ ಪೊಡತ ನಿಕ್ ಪೂರ ತೆಪ್ಪು ತಿನ್ನು ಪಾಲ್ ಕಟ್ಟು ಪೊರ್ಲಡೆ ಪೂರ ಪಾಲ್ ಕಟ್ಟು ನಿಕ್ಕಲ ನಿನ್ನ ಅಮ್ಮೆ ರೇಗ್ಲದಿ ಆಡಾಡ್ ಬಕ್ಕ ಯಾನ್ ಲೆಕ್ಕ ಹೋಗಿಜ್ಜಿ एक तेरा एक मेरा बराबर दो तेरा दो मेरा दो तेरा स्टार्टिंग अंचमल परिच एक तेरा एक मेरा गोंगा दो तेरा दो मेरा बराबर बराबर कान पुढात जनावा बाय बराबर ಅಂದ್ರೆ तीन तेरा एक दो तीन मेरा चार तेरा एक दो तीन चार मेरा ಈ ಬಂಜಲಿ ಗೊತ್ತು ನಿಂಗ पांच तेरा ಒರಿಜಿನ ಪೂರ ಮೇರಾ ಒರಿಜಿನ ಪೂರ ತೇರ ಅಂತ ಗೊತ್ತುಂಡವ ಬರಬರ್ ಬರಬರತ್ತು ಯಾನ್ ಸರಿ ಪಾಲ್ ಕಟ್ಟಿದ ನೆಕ್ಕಿರ್ನೆಟ್ ಒಂಜೆಂಗ್ ಇಂದಿ ಎಂಜಾಯ್ ಡ್ಯಾಡಿಗೆ ಈತ ಡ್ಯಾಡಿಗೆ ಒಂದು ಎಂಕ್ ಒಂದು ಡ್ಯಾಡಿ ಒಂದು ಎಂಕ್ ಐಕೊಂಜಿ ಕೂಡ ಮರಿಯದ ಅಂತಿನ ಬಾಸದ ಅಂತಿನ ತೆಲ್ಕೆ ಜಾಲ್ ಡ್ಯಾಡಿಗೆ ಒಂದು ಎಂಕು ಒಂದೇರಿ ಫಸಲ್ಲಿ ಅವಿ ಇದಕ್ಕೆ ನೀರುಳ್ಳಿ ಫಸಲ್ಲಿ ಕಂದರ್ದ ಅಯ್ಯೋ ಚರ್ಬಿನ ಒಂದು ಮಮ್ಮಿ ಏನ ಎಪ್ಪಮ್ಮಿ ನೀರುಳ್ಳಿ ಮುಂದೆ ನೀರು ಇಂಚ ಇಂಚ ಮಾಲೆ ಮತ್ತೊಂದು ಇಂಚ ಪಾರ್ದು ರಾಯಲ್ ಸ್ಟೈಲ್ ನೀ ರಾಯಲ್ ಪರ್ಸನಾಲಿಟಿ ಬಗ್ಗೆ ರಾಯಲ್ ಸ್ಟೈಲ್ ಜಾಸ್ತಿ ಹೇಳದ ನನ್ನ ಈತ ಕೋರಿ ಕಂಪಿನಿ ಹಿಡ್ದು ರೇಟ್ ಹೆಚ್ಚು ಹಾಕೊಂಡು ಬೊಕ್ಕ ನೀರುಳ್ಳಿ ಕಂಪಿನಿ ಹಿಡ್ದು ಇರಾಗಿ ಈನ ಹಾಲ್ ಮಲ್ಪನ ರೇಟ್ ಹೆಚ್ಚಾತನ್ಗೆ ಈರು ನೀರುಳ್ಳಿ ತಂತಾರ ರೇಟ್ ಹೆಚ್ಚು ಹಾಕೊಂಡು ಅಂದು ನಾನು ಕೋರಿಲ್ಲ ರೇಟ್ ಹೆಚ್ಚು ಹಾಕೊಂಡು ಒಂಜಿ ದಿನ 10 kg ಕಂತೀನಿ ಒಂದೇ ತುಂಡು 5 kg ಅವಳು 5 kg ಇತ್ತ ಬರೋದು ಅಂದ ಬರೋದು నీకు దాని చర్బినా నీకు ಒಂದು ನೀರಲ್ಲಿ ಪಸಂಡ್ಲೆ ಒಂದು ಆಲ ಡ್ಯಾಡಿಲಿ ತಿನ್ಪ ಕ್ಯಾ ಬೋಲ್ತಿ ಆ ಬೋಲ್ತಿಯಾ ಆವ್ ಬೋಲ್ತಿ ನಗಲೆ ತೋಜ ನಾ ಬೋಲ್ತಿ ಎಂಚ ತಿನ್ಪಿನಿ ನಗಲೆ ಗೊತ್ತು ಪಾವ ಈಗ ಏತ್ ತಿಂದ ನುರ್ಸಿ ಕಾಡಿಡ್ದು ಇಂಚಿ ತಿನ್ನೋಡ ಬರ್ಚಿ ತಿನ್ ತೋಜದೆ ಕೋಡದೆ ವಿಡಿಯೋ ತೋಜದೆ ಇದ್ದಿಲ್ಲ ಅತನ ಮೇಲೆ ಚರ್ಬಿತು ಲೆಗೆ ಮೇನ ವಿಶು ಇತ್ತೆ ಏನಾಂಡಲ್ಲ ಮಲ್ತದಿತ್ತೆ ಅಂದ್ ಮಲ್ಪಾರೆ ಚರ್ಬಿನ ಅದೊಟ್ಟು ನಾಟಕ ಪಿಚ್ ಕಾಪ್ಲು
ಮೊಬೈಲ್ ಅಪ್ಲೋಡ್ ಆತಜಿ ಯಾಕಂದ್ರೆ ದಿಂಚ ಕಾತಂದುಲ್ಲೆ ಇದಾಗ ಅಪ್ಲೋಡ್ ಹಾಕೊಂಡು ಅಣ್ಣೆ ಇಜ್ಜೆ ಆಯ್ತು ಈಗ ವಿಶು ಬೇಲೆ ಅಲ್ಪ ದೇರ್ಪು ಉಂಟು ಜನ ಯಾಕೆ ಒಂದು ಬೆಡ್ ಎಲ್ಲ ಪಾಡ್ಲೇವೆ ಸೈಜ್ದ ಏನ ಗಟ್ಟಿಯಾಯ ಹುಷಾರ್ ಏನಂದೇರ್ ಪೊಡ್ಚಿ ಏನು ದೆರ್ತು ತಕ್ಕೋ ಬೊರ್ಚ ಮಮ್ಮಿ ಪ್ಯಾನ್ ಡ್ರೈವಿಂಗ್ ಈ ಪೆಟ್ಟಿನ್ಪಾ ಅಂತಲೇ ಇಲ್ಲ ಅಕ್ಕಿ ಜಪ್ಪು ಜಪ್ಪ ಇಟ್ಟು ಜೈದೇರ ಹಾಂ ಅವು ಹೇಗೆ ತಾಪಿನೇಜ್ ಸುದೀಪ್ ಇಶು ಬಾರಿ ಬೆಲೆ ಅಲ್ಪೇವ ದೂರ ದೂರ ಡೆಲ್ಲಿ ಸುದೀಪ್ ಡ್ಯಾಡಿಗೆ ಡೆಲ್ಲಿ ಪಾರೆಗೆ ಮೇ ಇಶಿಗೂ ಮೂಲೆ ಕುಲ್ಲಿನವಳು ಕುಲ್ಲ ಅದು ಎಲ್ಲ ಇರಲ್ಲ ಕೊಯ್ಯ ಹೊಡೆದ ಹುಯ್ ನಮ್ಮ ಪಿದೇರು ಹುಯ್ ಕೊಯ್ಯ ಟಿಕೆಟ್ ಪಿದೇರು ಒಳ್ಳೆ ಐತಿ ನೀನು ಟಿಕೆಟ್ ಬಂದ ಪಿದೇರು ಏರಲ್ಲಿ ಎರಡು ತುಕ್ಕ ಎರಲಲ್ಲಿ ಎರಡು ತುಕ್ಕ ಅಂಚೆನೆ ಪೋರೆ ಅಪ್ಪಣ ಮೂಲ ಬಸ್ಗೆ ಪೋಪಿನ ಅಂಚತ್ತು ಏನು ಕುಡ್ಲಾಗ್ಬೋದು ಬರ್ಪೆ ಅಂತ ಪೋಪಿನ ಅಂಚತ್ತು ಎರಲಿ ತುಕ್ಕ ನೀನು 2 ಜನಕ್ಕೆ ಏನಂಬತ್ತೀರಿ ಬೆಂಗಳೂರಿನ ಕಪ್ಪೆ ಅಂತ ಜರ್ತ ನಾನು ಇಚ್ಚಿ ಹಾಗೂ ನೀನು ಕೊನೊಂಡಲ್ಲ ಆಗಲಿ ಅಸಲ ತಾಂಕರೆ ಬಂಗ ಆಗಲಿ ಬಕೀರ್ ಸುರುಟೆ ಪಂದಿತ್ತಾಡು ಬಕ್ಕೆ ಪೋತು ಗಿಡ ಅಂಚ ಅದು ಪೆರದನೆ ಕೊನೆ ರೆಡ್ ಬೆಂಗಳೂರ್ದ ನೀನು ಕೇಂಡೇರು ವಿಶುಗು ಕೈ ಪೇನೆ ಕೇಂಡೇರು ಪತ್ತೆ ಬಂಡಿ ವಿಶುಗು ಆಪುಣಕ್ಕೆ ಏನೋ ನಿಂತೀರು ಚೀಯ ತಿಂತ ಬಕೀರ ತಿಂದ ಮಧ್ಯಾಹ್ನ ಸಾಕಾರ ತಕೋರಿ ತಿಂದು ಮಲ್ಲೆಚ್ಚಿ ಮತ್ತೆ ಡಯಟ್ ಮಲ್ಪು ಮೂಲ ಮಾತ ಮಸ್ತ್ ಬೈದ್ರಂತ ಮನೆ ಗೋವಾದ ಬಿರಿಯಾನಿ ತಿಂದು ಆಕಾರ ಫ್ರೆಂಡ್ಸ್ ಅಲೆಯನ್ನ ಸಬ್ಸ್ಕ್ರೈಬರ್ ಇರುವೆಲ್ಲ ಬೆಂಗಳೂರು ಒಟ್ಟು ಬೈದೇರು ಪೆರದನೆಗೆ ತೊಂಡೇರು ಮಲ್ಲ ಫ್ಯಾನ್ಗೆ ಇರುವೆಲ್ಲ ಬತ್ತಿ ಕೂಡಲೇ ಫಲ ಒಂದು ತೆರೀರೋ ತೆಲುಗುಲೇರು ಥ್ಯಾಂಕ್ಸ್ ಸರ್ ಥ್ಯಾಂಕ್ಸ್